ನಮ್ಮ ಮನೆ ನಮ್ಮ ಡೆ ಭಟ್ರಂಕಲಡೆ ಪೋರೆಜ್ಜಿ ನನ್ನ ಮೂಲೆ. ಹಲೋ ನಮಸ್ತೆ, ಕರಾವಳಿ ಕಿಚನ್ ಆ್ಯಂಡ್ ವ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತೆರೆಗ್ಲ ಸ್ವಾಗತ. ಗಂಟೆ ಆಯ್ತಾನೆ ಎದ್ಕೊತಂಡೆ 12:09 ಇತ್ತೆ ವ್ಲಾಗ್ ಸ್ಟಾರ್ಟ್ ಮಾಡ್ದೊಂದಿಲ್ಲ. ಕಾಂಡೇದಿಂಚ ಫುಲ್ಲು ಬಿಸಿ. ಗಹನನ ಇನ್ನು 2 ಎಕ್ಸಾಮು ಗಹನಿಗೆ EVS ಕನ್ನಡಲ್ಲ. ಹಾಂ, EVS ಕನ್ನಡಲ್ಲ. EVS ಅಂಡ್ಲ ಇಂಗ್ಲೀಷ್ ಉಂಡು ಆಯ್ಗೆ ಈಸಿ ಹಾಪುಂಡು. ಪಂಡ ಇಂಗ್ಲೀಷ್ ಮೀಡಿಯಂ ಪೋಪಿನ ಅತ್ತೆ ಕನ್ನಡ ಅಂತ ಟಫ್ ಹಾಪುಂಡು. ಅಂಚದು ಅಂತ ಜಾಸ್ತಿ ಅನ್ನ ಕನ್ನಡನೇ ಕಲ್ಪ ಉಡಾಪುಂಡು. ಐಡ್ದು ಬೊಕ್ಕ ಗಹನನ ಶಾಲೆಗೆ ಬುರ್ದು ಬತ್ತದು ದೇವರೇ ಸುಮಾರು ಬೇಲೆ ಒರೆಸೋಡು ಅಡಿಪೋಡು ಅವಿಲ್ಲದ ನಾರ್ಮಲ್ ಏಪಲ ಇಪ್ಪುನೆ ಬನ್ಕ ಇಲ್ಲಿ ಬತ್ತದ ಕ್ಲೀನ್ ಮಲ್ತೆ ಬೊಕ್ಕ ಪುಷ್ಪವೆ ಉಯ್ ಉಲೈಪೋದು ಬರ್ಕ ನುಪ್ಪುದಿತ್ತೆ ಯಾನು ಪಂಡ ಕೋಡೆ ಹೆಂಕಲ ನಾಟಕದ ಪ್ರಾಕ್ಟೀಸ್ ಇತ್ತನು ಮ್ಯೂಸಿಕ್ ಟ್ರಯಲ್ ಕೋಡೆ. ಸೊ ಅಂಚಾದು ಕೋಡೆ ಬನ್ನಾಗ ಇಲ್ಲಡು ಬನ್ನಾಗ 11:30 ಗಂಟೆ ರಾತ್ರಿ 11:30 ಗಂಟೆ ಅವಳು ನೂಡಲ್ಸ್ ಇತ್ತನು. ಸೊ ಮಾತೆರೆಗ್ಲ ನೂಡಲ್ಸ್ ಕಲ್ಪಾಯರು ಹೆಂಗಲ್ಲ ಮಾಜಿ ಅಧ್ಯಕ್ಷರು. ಸೊ ಅಂಚಾದ ನೂಡಲ್ಸ್ ತಿಂದು ಮುಲ್ಲು ಪಂಚನೆ ಉಳಿದನು. ಕ್ಯಾಬೇಜ್ ಉಪ್ಪು ಕರಿಲ ಮಲ್ದಿತ್ತೆ ಒಂಜಿ ಮೇಯ್ಟ್ ಬೊಕ್ಕ ಒಂಜಿ ಗಂಜಿ ಮಲ್ದಿತ್ತೆ. ಸೊ ಆ ಗಂಜಿನ ಕೊಡೆ ನೈಟ್ ಬತ್ತದು ಫ್ರಿಜ್ಜಿಡು ದಿಯನು 4 ಇಂಚ ಉಂಡತೆ ನೀರು ಪಾಡ್ದು ದೀಂಡು ಉಂಡತೆ ಆ ವಾಸನೆ ನೆಲಕ್ಕುಂಡು ಮನದನಿ. ಸೊ ಅಂಚಾದ ಯಾನು ಕೊಡೆ ನುಪ್ಪು ಮೂಜಿ ಪಾವ್ದು ಅಂಚೆನೆ ಮಧ್ಯಾಹ್ನ ಉಂತೆ ಬೊಕ್ಕ ಹಸ್ಬೆಂಡ್ಲ ಬತ್ತಿಜ್ಜಾಣ ಮಧ್ಯಾಹ್ನ ಅಂಚ ನುಪ್ಪು ಅಂಚನೆ ಒರಿದಿತ್ತು ಬೈಯಾಗಲ ಎಂಗ್ಲೇರ ಒಣಸ್ ಮಲ್ದಿಚ್ಚತೆ. ಅಂಚದು ನುಪ್ಪುನು ದೆತ್ತದು ಇತ್ತ ತೆಲಿಪುರ ಅಡ್ತದು ಫ್ರಿಜ್ ದೀಯೆ ಇನಿ ಕಾಣ ಇತ್ತೆ ಬೆಚ್ಚ ನೀರು ಬಾಡಿಯೆ ಕಜಿಪು ಅಂಚೆನೆ ಬೆಚ್ಚ ಮಲ್ತೆ ಅಂಚೆನೆ ಉಂಡು. ಬೊಕ್ಕ ಏನು ಕೂಡ ಕಜಿಪು ಬೇತೆ ಮಲ್ತೆ ಯಾನು ಪೂರ್ ಕರೊಂದುಂಡು ಗ್ಯಾಸ್ ಇಡದೀನಿ ಅಕ್ಕ ಮೂಲು ಕಜಿಪು ರೆಡಿ ಆತಂಡು ಹೋಗುತ್ತುಂಡೆ. ಇನ್ನಿತ ಸ್ಪೆಷಲ್ ಹೋಗುತ್ತುಂಡೆ ಬಸಳೆಲ್ಲ ಬೇಳೆಲ್ಲ ಕಜಿಪು ಮಲ್ತೆಯಾನ ఒక ಮೂಲುಂಡು ಒಂದು ಕೋಡೆದ ಕ್ಯಾಬೇಜ್ ಉಪ್ಪು ಸೊ ಅವೆಲ್ಲ ಬೆಚ್ಚ ಮಲ್ತೀತೆಯಾನು ಮಧ್ಯಾಹ್ನ ಗಾಪುಂಡತ ಬಂದು ತೈನಿ ಒಂದು ಸರಿ ಕೊದ್ದಿಯಾಡೈತಾ ಸ್ಮೆಲ್ ಪೋಡ್ ಅಂಜದು ಇಪ್ಪಡವ್ಲೆ ಕೋಡೆ ಇಲ್ಲದ ಅಪ್ಡೇಟ್ ಕೊಡು ಬಂಡ ಪಂಚಾಂಗಕ್ಕೆ ಕೋಡೆ ಬೆಡ್ ಬಾಡಿಯರು ಬೆಡ್ ಬಂಡ ಸೇಡಿಯತೆ ಅವು ಫುಲ್ಲು ಬೊಕ್ಕ ಇಲ್ಲಿ ಕಟ್ಟಿ ಬೊಕ್ಕ ಪ್ರಾಬ್ಲಮ್ ಬರ್ರೆ ಬಲ್ಲಿಂದ ಬೆಡ್ ಬಾಡಿಯರು ಬೆಡ್ ಬಾಡ್ದು ಇತ್ತೆ ನನ್ನ ಪಂಚಾಂಗ ಸುರು ಮಲ್ಪೋಡು ಕೋಡೆಲ್ಲ 5 ಜನ ಇತ್ತೇರು ಇನಿಲ್ಲ ಇನಿಯತ್ತುಲ್ಲೇರಂದು ಗೊತ್ತುಜ್ಜಿ ಇನಿ ಕೂಡ ಲೋನುಗೆ ಪೂಡು ಸುಮಾರು ಇನಿ ಗ್ಯಾರಂಟಿ ಮೊಕಲ ಜಾಮೀನು ಪಾಡುವರತ್ತೆ ಅಕಲ್ನ ಡಾಕ್ಯುಮೆಂಟ್ ಪೂರ ಕೊರೋಡು ಪಂತೇರು. ಸೊ ಒಂಚದು ಇನಿ ತೇಮಿನ 11 ಪೋರೆ ಉಂಡು ಯಾನ್ ಪೋಪುಜಿ ಮೇರೇನೆ ಈರೆ ಪೋಲೆ ಬಂಡೆ ಜಸ್ಟ್ ಕೊರ್ದು ಬರಿಯ ರಾತೆ ಬೊಕ್ಕ ಎಂಕಲ್ನ ಫೈಲ್ ಪೂರ ವಕೀಲರ ನಡೆ ಕೊಡ್ತೇರು ಅಕಲು ಕರೆಕ್ಟ್ ಉಂಡ ತೂದು ಬೊಕ್ಕ ನಮ್ಮ ಬ್ಯಾಂಕ್ ಹಿಡ್ದು ಕಡಪುರ್ನು ಲೋನುಗು ತೂಡು ದೇವ್ರದ ಇಟ್ಟು ಬೇಗ ಒಂಜಿ ಲೋನ್ ಆಡು ಬಂದು ಮಾತೆಲ್ಲ ಪ್ರೇ ಮಲ್ಪಲೆ ಭಯಂಕರ ದೊಂಬು ಹೆಂಗೆ ಒಂಜಿ ಬೇಲೆ ಕುಂಟಾಡ್ದು ಒಂಜಿ ಬೇಲೆ ಭಾರಿ ಕಷ್ಟ. ನಾನೈತೆ ದೊಂಬರ್ಪುಂಡು ಕೋಡೆ ಬ್ಲಾಗ್ಸ್ ಪಾಡ್ದಿ ಜಾನು ದಾದ ಪಾಡ್ನು ವ್ಲಾಗ್ಸ್ ಇಂದೇ ಮಂಡೇ ವೆಚ್ಚ ಆಪುಂಡು ತೂಕ ಒಂಜೊಂಜಿ ಎಂಜಿನಲ್ಲಿ ಇತ್ತನೆ ಅನ್ ಪಾಡುವೆ. ಬೊಕ್ಕ ಎನ್ನ ಇನ್ಸ್ಟಾಗ್ರಾಮ್ ಉಂಡು ಆಯ್ತು ಬೊಕ್ಕ ಎನ್ನ ಯಾನು ರೀಸೆಂಟ್ ಆದ ಇನ್ಸ್ಟಾಗ್ರಾಮ್ ಏನು ಓಪನ್ ಮಲ್ದೆ ನಿಜವಾದ ಹೆಂಗೆ ಇನ್ಸ್ಟಾಗ್ರಾಮ್ಡು ಇನ್ನಂದೆ ಗೊತ್ತು ಜಂಕ್ ಅಮ್ಮಿ ಮುರಡಿ ಬತ್ತಿತ್ತಲ್ಲತೆ ಅಲ್ಲಿ ಪಾಪ ಓಪನ್ ಮಲ್ತು ಕೊರಿಯಲು ಒಂಜಿ ಸಬ್ಸ್ಕ್ರೈಬರ್ ಹೆಂಗೆ ಪ್ರೀತಿಡು ಮೋಕೇಳು ಕಮೆಂಟ್ ಮಾಡ್ದೇರು ಇನ್ಸ್ಟಾಗ್ರಾಮ್ ಮಲ್ಪಲೆ ಐಟು ಪ್ರಮೋಷನ್ ಬತ್ತಂಡ ಇರೆಗ್ ಯೂಸ್ ಆಪುಂಡು ಬಂದೆ. ಥ್ಯಾಂಕ್ ಯು ಸೋ ಮಚ್ ಖುಷಿ ಹೆಂಗೆ. ಸೊ ಅಂಚದು ಯಾನು ಇನ್ಸ್ಟಾಗ್ರಾಮ್ ಆನ್ ಮಲ್ತೆ ಪ್ರಮೋಷನ್ ಬರೆಗಿಂದತ್ತು ಅವು ಬೋರ್ಡ್ ಆಪುಂಡು ಬಂಡೆ ಇನ್ಸ್ಟಾಗ್ರಾಮ್ ಮಾತೆಲ್ಲ ಯೂಸ್ ಮಲ್ತೊಂದು ಉಲ್ಲೇರು ತುಕ ಯಾಂಕಲ ಮಲ್ಪುಗ ಬಂದು ಬಟ್ ಹೆಂಗಾಯ್ತು A to Z ಗೊತ್ತು ಜಾವೆ A to Z ಇತ್ತೆ ಒಂಜಿ 3-4 ದಿನಡ್ದಿಂಚ ಸ್ಟೋರಿ ಪಾಡೊಂದುಲ್ಲೆ ಅವು ಎಂಚಿನಂದೆ ಎಂಗೆ ಏನ ಮಲ್ಪನೆಂದು ಗೊತ್ತಿಜ್ಜಿ ಒಟ್ರಾಸಿ ಒತ್ತದು ಪಾಡೊಂದುಲ್ಲೆ ತೂಲಿ ಎಂಕ್ ಯೂಟ್ಯೂಬ್ ಸರ್ಚ್ ಮಲ್ಪೋಲಿ ಎಂಚ ಮಲ್ಪುಂಡು ಬಟ್ ಎಂಕ್ ದಾದನ ಇಂಟ್ರೆಸ್ಟೇ ಬರೊಂದಿಜ್ಜ ಇನ್ಸ್ಟಾಗ್ರಾಮ್ಡು ಯೂಟ್ಯೂಬ್ ಗಂಡ ಯಾನು ನಾನು ದಾದ ಫ್ಯೂಚರ್ ಉಂಡು ನನ್ನಲ ಅಂದು ಎಂಕ್ ತೂವರೆ ಇಂಟ್ರೆಸ್ಟ್ ಬರ್ಪುಂಡು ಬಟ್ ಇನ್ಸ್ಟಾಗ್ರಾಮ್ಡ್ ದಾಲ ಎಂಕ್ ಆತ್ ಒಂದು ಬರೊಂದಿಜ್ಜಿ ಎಂಕ್ ಆತದಲ್ಲ ಇಂಟ್ರೆಸ್ಟ್ ಆವೊಂದಿಜ್ಜಿ ಇನ್ಸ್ಟಾಗ್ರಾಮ್ ಐಕೋಸ್ಕರ ತೂಲೆ ಎನ್ನ ID ಯಾನ್ ಅಶ್ವಿನಿ ರಾಜೇಶ್ ಕುಲಾಲ್ ಅಂದು ಪಾಡ್ದೆ ಪ್ಲೀಸ್ ಮಾತೆಲ್ಲ ಪೋದು ಫಾಲೋ ಮಲ್ಪಲೆ ಬೊಕ್ಕ
ಇಂಕ ಮೆಸೇಜ್ ಮಲ್ಪಲೆ ಆಯಿತು ಯಾನ್ ರಿಪ್ಲೈ ಕೊರ್ಪೆ ಓಕೆ ಈತೆ ಯಾನ್ ನನ್ನ ಬುಕ್ಕ ದಿಕ್ಕುವೆ ಐ ಎಡ್ಡ ಯಾಂದಲ ಕಂತಾರ ನಿನ್ಗೆ ತೀರ್ ಪಂಡರ್ ಉಂಡನಾ ಆತೆ ನಾನು ಓ ಪ್ರೇಮ ಪಿಕ್ಚರ್ ತುಂಬ ಏನ ಗಾಡಿ ಸರಿ ಆಯ್ತಾ ಬೊಕ ಬೊಕೀರಿಂದ ಪತ್ತೊಂಬಿದ ಯಾನು ಒಣಸ್ ಮಲ್ತೆ ಏಪ್ಪ ಎಂದಲ್ಲ ಪತ್ತಾರು ಬರಂದು ತಲ ಪತ್ತಾರು ಬರಂದು ಎನ್ನಿನಿ ಆಡ ಸಾ ಕಾಲಿಗೆ ಐಟು ಬತ್ತೇರು ಅಂಜಾ ಬಸಳೆ ಎಡ್ಡತನ ಬಸಳೆ ಚೂರಿತ್ತೀನಿ ಎಂಗ್ಲೆ ಗೋನರ್ ಇಲ್ಲದ ಕೊರ್ನಿ ಅಗಲ್ ಕೋಡೆ ಕಂದಿತ್ತೇರಿಗೆ ಐಟು ಊರಿನ ಎಂಗ್ಲೆ ಕೊರಿಯರು ಸೊ ಚೂರಿತ್ತೀನಿ ಅಂತೆ ಎಡ್ಡತನ ಬೇಳೆ ಪಾಡ್ದು ಮಿಕ್ಸ್ ಮಲ್ತೀನಿ ಒಂದು ವಾರ ಜಾಗದಡಿ ಬೊಕ ಹಾಂ ಏಜ್ ಕೊಡ್ರತ್ತಿಲ್ಲ ಜನ ಕೋಡ 5 ಜನ ಇತ್ತೀರು ಇನ್ನು 7 ಜನ ಒಳ್ಳೆಯರನ್ನು ಗೊತ್ತುಜಿ ಒಂಜುವರೆಡು ಆವದೆ ಒಂಜುವರೆಡು ಪಂಚಾಂಗ ಫಿನಿಶ್ ಆಪುಣಿಗೆ ಬೊಕ್ಕ ಲೋನ್ ತಿಕ್ಕಿ ಬೊಕ್ಕ ಪೂರ ಮಲ್ಪುಣಿ ಇತ್ತೆತ್ತು ಲೋನ್ ತಿಕ್ಕೆರ ನನ್ನ ಆಯ್ತಾ ತೆರಿ ಭಕ್ತೋಳ ದೇವರಿಗೆ ಗೊತ್ತು ಅಂಚ ಮಾತ ವಿಷಯ ಅವಿ ಇರ್ 3 ಗಂಟೆ ಪೋಪರತಾ ಬೊಕ್ಕ ಅಲ್ತದೆ ಚಿಂಡೋಲ್ಲ ತಾಲಿ ಲೋನ್ ದಡೆ ಉಜ್ಜಾರ ಇದೆ ಬ್ಯಾಂಕ್ ಹೋಗ್ಜಾರ ರೆಕಾರ್ಡ್ಸ್ ಆಪನ್ ರೆಡಿ ಮಾಡ್ತದೆ ಬೊಕ್ಕ ಅಲ್ಲೇ ತಲೆ ಚಿಂಡು ಅಬ್ಬಿ ಕಬ್ಬಿ अरे जेप्पुले यार अरे यू आर स्लीप जेप्ले इट्ला यान इत्ते 11 गंटे क्लात कोडे कोडे लेट आतने ನಾನು ఇక్కడ ಪಂಡೆ ನಾಟಕ ಕೊಡೆ ಮ್ಯೂಸಿಕ್ ಟ್ರಯಲ್ ಸೊ ಅಂಚದ ಮಾತಲ ಸೀನ್ ಮಲ್ ಕೊಡತಿ ಮ್ಯೂಸಿಕ್ ಎತ್ತಿ ಬೊಕ್ಕ ಸೊ ಅಂಚದ ಮ್ಯೂಸಿಕ್ ಟ್ರಯಲ್ ಇತ್ತನ್ ಕೊಡೆ ಏನು ಪಿಕ್ಚರ್ ಚಾರ್ಲಿ ಓಕೆ ಯಾನನ್ನ ಪಯ್ಯ ತಿಕ್ಕು ಗಣಪತಿ ಬುಕ್ಕ ಯಾನ್ ಎಕಡೆ ಜಿಪ್ಪುನು ಅಲ್ಲ ನಾನು ಮೇರೆಗೋಸ್ಕರ ಕಾತೀನಿ ಒಣಸಿಗೆ ಓಕೆ ನನ್ನ ಬಯ್ಯ ತಿಕ್ಕು ಹಾಯ್ ಹೇಮ ಅಪರೂಪದಲ್ಲಿ ಹೇಮಕ್ಕ ನಮ್ಮ ಮನೆಗೆ ಬಂದಿದ್ದಾರೆ ಏನು ಗೌಜಿಲ್ಲ ಗೌಜಿಲ್ಲ ಬನ್ನಿ ಚಹಾ ಮಾಡಿ ಕೊಡುವ ನೀವೆಂತ ರೀ ನೀವು ಹೇಳೋದೆಷ್ಟು ನಾನು ಮಾಡೋದೆಷ್ಟು ಚಿಂಟುನ ಕರ್ಕೊಂಡು ಬರ್ಲಿಕ್ಕೆ ಆಗಲಿಲ್ವಾ ಅವ್ನು ಬಂದು ನೋಡಿದ್ದು ಗಾಡಿ ಅವನು ಬರಲಿಲ್ಲ ನಾನು ಟೈಮ್ ನೋಡಿದ್ದೆ 3:52 ಆಗಿತ್ತು 52 ಆಗಿತ್ತು ಹಾಗಾಗಿ ಇದು ಗಾಡಿ 3:52 ಗಂಟೆ ಆಯ್ತಾನೆ ಮೂಜರೇನಿ ಗಾಡಿ ಇಜ್ಜಿ ಇತ್ತೆ ಯಾನ್ ಇತ್ತೆ ಗಿಡ ಅರ್ಧಡ್ ಬಲ್ಪುಡಪ್ಪ ಎಸ್ ಎಸ್ ನೋ ಬರುವಾಗ ಗೋಲಿ ಬಜೆ ತಂದರು ಏನಯ್ಯ दाय बल्तीनी हाँ सर मैं पुस्तक लेते ಏರ್ ಬಜೆಟ್ ಫೈನಾನ್ಸ್ ಲೋನ್ ಹೊಡಿಗೆನಾ ಹೆಂಗೆ ತೆತ್ಕೊರ್ಲಿ ಎಂತ ಗೋಲಿ ಬಜ್ಜಿ ತಂದ್ರ ಎಲ್ಲಿಂದ ತಂದದ್ದು ನಾನು ಸೈಬರ್ಗೆ ಹೋದೆ ಅದರ ಪಕ್ಕದ ಹೋಟೆಲ್ ಹ್ಞೂ ಸೈಬರ್ ದುರ್ಗಾ ಪ್ರಸಾದ ಓಕೆ ಚಾ ಇಡಬೇಕಲ್ಲ ಚಾ ದಿತ್ತೇವು ಲೈ ನನ್ನ ಹಸ್ಬೆಂಡ್ ಫುಲ್ಲು ಮಂಡೆ ಚಾ ವೈದ್ಯರು ಬ್ಯಾಂಕಿಗೆ ಬೇರೆ ಉಂಡು ಎಂತದ ಮಂಡೆ ಚಾ ಅವರು ನೀವು ಎಂತದ ನೀನು ಎಂತ ಮಂಡೆ ಹೇಳು ನಾನು ಪ್ರಾಬ್ಲಮ್ ಸಾಲ್ವ್ ಮಾಡ್ತೇನೆ ಅಂತ ಹೇಳು ಹೇಳ ಎಂಕಲ ತೆಮ್ಮನೆ ಎಂಗೆ ಚಪ್ಪನೀರು ಕೋರ್ಲಿ ಕಡದ ಮನಸ್ಸಲ್ಪ ಅಜ್ಜಿನ ಜಾಬ್ ಚಪ್ಪನೀರು ಪರಿಸರ ಸುರ ಬೇಸನ್ ಇದೆಯೋಡಾ ಚಾದಿ ಆಗುತ್ತೆ ಚೂರು ಚಿಂಟುಲ್ಲ ತುಂಬ ಪ್ಲೀಸ್ ಗಂಟೆ ಹ್ಯಾಂಡ್ ಹ್ಯಾಪಿ ಬೇರೆ ಬರೋದು ಹೆಚ್ಚಿನಯ್ಯೇ ಓಕೆ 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 ಚಾ ಕೊದ್ದಿ ಒಂದು ಎಂಕಲ್ನ ಏಮಕ್ಕಲ್ಲ ಒಳ್ಳೇರು ಏಮಕ್ಕಲ್ಲ ಒಳ್ಳೇರು
ಅಣ್ಣಗೆ ಮಂಡೆ ಹೆಚ್ಚಿಗೆದ ಅದೊಂದು ಗೊತ್ತುಂಟು. ಕಪ್ಪು ಕಪ್ಪು ಆಯಿತು, ನಾವು ಆಫ್ ಮಾಡುವ. ಅಪ್ಪಿಗೆ ಫುಲ್ಲು ಟೆನ್ಷನ್ ಆತಂಡು ದಾದ ಪಂಡ ಇನ್ನು ಲೋನು ಪೋಯಿರತ್ತಂಡು. ಲೋನುಗ್ಲ ಪೋರಾಯ್ಚಿ ಬೊಕ್ಕ ಇನ್ನು ಯಾರನ್ನ ಗಾಡಿಲ ಸರಿಚಿ ಇಂಜಿನ್ ಲೈಟ್ ಬರೋದುಂಡು ಅಂಚದು ಫುಲ್ ಟೆನ್ಷನ್ ಆತೇರು. ಆರು ಇಲ್ಲಾಗ ಬತ್ತೀನಿ ಲೋನ್ಗೆ ಪೋರೆಂದು ಬಟ್ ಅವು ಲೋನು ಆಯ್ಜಿ ಯಾರು ಪೂಪುಚ್ಚಿ ಬಂಡೇರು. ಸೊ ಅಂಚದು ಅಲ್ತರ್ದು ಐತೆ ಸೀದಾ ಕಾರ್ಲ ಪೋಪೇರು ಗಾಡಿನ ತುಷ್ಪಾಯರೆ. ಪಾಪ ಹೇಮಕ್ಕ ಬನ್ನಾಗ ಇಂಗ್ಲೆಗ್ ಗೋಲಿ ಬಜೆಲ್ಲ ನೀಳು ಬಜೆಲ್ಲ ಕಂತೇರು. ಅರೆ ಇಲ್ಲಾಗ ಬತ್ತೇರ್ನ ಏನಾಡ್ಲ ಪತೊಂಬರ್ಪೇರು ಅಂಚದು ಚಾದಿ ಇದ್ಕೂರಿಯ ಸ್ಟ್ರಾಂಗ್ ಅದು. ಓಕೆ ಪರ್ದು ಎಂಕ್ಲು ಗಹನನ ಸ್ಕೂಲಿಗೆ ಲೆತ್ತಂಬರೆ ಪೋಪ್ಯಾನ್ ಹೇಮಕ್ಕ ಅರ್ಥ ಮಟ್ಟ ಪುಪ್ಪೆ ಬಂಡೇರು. ಓಕೆ ಪೋಯಿ ಗಹನಗ್ಲ ಟೈಮ್ ಆಂಡು ಸ್ಕೂಲ್ ಹೊಡೆದು ಬರ್ಪಿನ. ಓಕೆ ಗಹನನ ಸ್ಕೂಲ್ ಹೊಡೆದು ಲೆತ್ತಂದು ಬತ್ತಾನ ಪಾಪ ಹೇಮಕ್ಕ ಅಲ್ಪರ್ದು ಇಡಮುಟ ಪುಡಿಯರು ಆರು ಪೋಪಿನ ಸಾದಿಡು ಅಂಚ ಎಲ್ಲ ಬರೋದಿಲ್ಲ. ಗಾನ ಎಕ್ಸಾಮ್ ಆಂಡು ಗಾನ್ ಬಂದ್ಬಿನಿ ಅಮ್ಮ ಎಕ್ಸಾಮ್ಗೆ ಕ್ವಶನ್ ಬತ್ತಿತ್ತಾನೆ ನಾನು ಕ್ವಶನೇ ಬರೆದಿದ್ದೆ. ಹೆಂಗೆ ನಿಗ್ಲೆ ಪನ್ನ ತಿಳ್ಕ್ಯಾರ್ಪು ನಿಂಕ ಎಕಡೆ ಪಂಡೆ ಹಿಂಗೆ ಮಸ್ತ್ ಏನು ಮಂಡೆಗೆ ಕ್ವಶನ್ ಈ ಕಲ್ಪದರತ್ತೆ ಅಮ್ಮ ಅವು ಬೈದದ್ದು ಐನೇ ಬರೆದಿತ್ತೆ ಪೀರ ಅಂದು ಇಂಚಿನ ಪ್ರತಿಭೆಲು ಮಾತಾವಲ್ಲ. ಯಾನು ಆಯ್ನ ಎದುರು ತಿಳ್ತು ನೋಡತ್ತ ಈಗ ನಾನು ಅಂಚನೆ ಮಲ್ತಿಪ್ಪೆ ನಾನು ಅಂಚನೆ ಬರೆದಿಪ್ಪೆ ಅಂಚದು ಈ ಕಡೆ ಒಂಚೂರು ಕೋಪ ಬತ್ತನೆ ಹಿಂಗೆ ಅಂಚ ಪನ್ನಾಗ ದಾನೆ ಶೀದಾನೆ ಹಾಂ ಐಕ್ ಐಕ್ ಓಕೆ ನಾನು ಗಹನ ಗುಂಜಿ ಕಸ ಎದೀದು ಗಹನಗೆ ಕಸ ಎದೀದು ಒಂಚೂರು ಕುಂಟಾಡ್ದು ರಪ್ಪ ಐದು ಬೊಕ್ಕ ಹಸ್ಬೆಂಡ್ ಬತ್ತೇರ್ನ ಜಾಗದಡೆ ಏತು ಬೇಲೆ ಆಯ್ತು ನಂದು ತೂದು ಬರ್ಕ ಇಜಿಂಡ ಈ ವ್ಲಾಗನ್ನು ಹಿಡಿಯೋಕ್ಕೆ ಎಂಡು ಮಲ್ಪುವೆ. ಈ ವ್ಲಾಗ್ ನಾನು ಹಿಡಿಯೋಕ್ಕೆ ಎಂಡು ಮಲ್ಪುವೆ. ಹಸ್ಬೆಂಡ್ ಬತ್ತೇರ್ನ ಯಾನು ಸ್ವಲ್ಪ ಬೇಲೆ ಜಾಗದ ಬೇಲೆ ಎತ್ತಾತಂತ ತುಪ್ಪ ವ್ಯಾನು ಇಂಗುಲ್ ಮೀದು ಪುರ ಜಾಗದಡಿ ಪಿದಡಿಯ ಹಸ್ಬೆಂಡ್ ಮಿತ್ತು ಬರ್ಪೆ ಬಂಡೇರ ನಡ್ತಂದು ಬರ್ರೆ ಬಂಡೇರ ಅಂಚದು ಪೋಂದುಲ್ಲ ತರಲ ಕಟ್ಟಿಜಾನು ಡ್ರೆಸ್ ಇಲ್ಲೇ ಅಲ್ಲೆಜ್ಜಿ ಗಹಲ್ನ ಮೀದು ಪಿದಡಿ ದೀಪ ದೀದ್ಲ ಪಿದಡ್ನೇಕಲು ದಯಪಂಡ ಒಂಚೂರು ಲೇಟ್ ಅಂಡ ಮಿನಿ ಬನ್ನಾಗ ಅಂತ ಲೇಟಾ ಪೂಜಿ ತೂದು ಬರ್ಪಿನಿ ಆತೆ ಅಂಡಲ್ಲ ಬೈ ಚಾನ್ಸ್ ಕಂಡು ಹಾಂ ಲಾರಿದೆ ಓಕೆ ಪುಯ್ ತುಕ ಯಾನು ಶೇರ್ ಮಲ್ಪ ಏತ ಆತನ ಪಂಡ. ಸೊ ಇಂಗ್ಲ ಮೂಲ ಉಂತೊಂದ ಹಬ್ಬಿ ಬತ್ತೀರ ಹಾಯ್ ತಿರ್ಕೊಂಡು ಬಂದ ಭಾರಿ ಖುಷಿ ಆಯ್ತಾ ఏ అంది యాని ఎక్కడ యోచన అవి శాంత మరికి పోతోలేడు నో పాయస ఇంచుకల్ ఇక్కడ రకులు గహన రిషా బత్తది ఎదురు ఫస్ట్ సిమెంట్ పాడును ఐదకైద మిత్తుందు కల్లు పాడును ಅಂದಾ ಓ ಅಂದಾ ಓ ಸುಮಾರು ಬೇಲೆಂಡ ಅತೆ ಅದಾ ಮುಜ್ ಫೀಟ್ ತರದೇರತೆ ಯಾನು ನಮ್ಮ ಮನೆ ಎಲ್ಲಿ ಆಗ್ತದೆಯಾ ನಮ್ಮ ಮನೆ ನಮ್ಮ ಅಡೆ ಬಟ್ರಂಕಲಡೆ ಪೋರೆಜ್ಜಿ ನಮ್ಮ ಮೂಲೆ ಅಂಚು ಬರ ಪೋರಾಪು ಬಟ್ರಂಕಲಡೆ ಪೋರೆಜ್ಜಿ ಅದಾ ಏನಲ್ಪುನ್ ಕಂಡ್ರೆ ಬಲ್ಲಿ ಸೈಕಲ್ ಅವಲಿ ದೀದ್ ಬರ್ಪಿನಿ ಹೋಗೆಂಜ ನೆಟ್ಟು ಗೊಬ್ಬರ ಇಜ್ಜಿ ಅಭಿ ನಮ್ಮ ಜಾಗ ಇಡೆಮುಟ ಮಾತ್ರನಾ ಒಳ್ಳೆಮುಂಟ ಹೌದಾ ಒಡೆಮುಟ್ಟ ಬರ್ಪುಡು ಇಡೆಮುಟ ಮಾತ್ರ ತೋಟದ ಮೂಜಿ ಬಿಟ್ಟು ಈತ ತಿಕ್ಕುನ ನಮಕ್ ಶೇ ಇದೆ ಎದುರುಡು ಜಾಗ ಉಂಡು ಪನ್ಕ ಎದುರುಡು ಇಂಗ್ಲೆ ಫುಲ್ ಜಾಗ ಉಂಡು ಬಟ್ ಪಿರವುಡು ಲೆಜ್ಜಿ ಸೈಡ್ ಲೆಜ್ಜಿ
ಆ ಸೈಡ್ ಇಜ್ಜಿ ಬರ್ರೆ ಓಕೆ ರೂಮ್ ಏತ್ ಬರ್ಪುಂಡು ಎಬ್ಬೆ ರೂಮ್ ಏತ ಅವು ಏಯ್ ರೂಮ್ ಏತ 11 ಇದೇ ಹಾಲ್ ಆತೇನಾ ಬರ್ಪಿನಿ ಹಾಗೆಲ್ಲ ಎಲ್ಲದಕ್ಕ ಕಾಲು ಕಟ್ಬೇರಿಗೆನಾ ಕಟ್ಟುವರೆಗ ಅನ್ನ ಎಲ್ಲದಕ್ಕ ಕಲ್ಲು ತುಯರತ್ತ ಹಿಂಗಲ್ಲ ಬೇಲೆ ಬೆಡ್ ಪಾಡೊಂದುಲ್ಲೆರ್ ಯಾನ್ ಪಂತೆ ಕಡ್ ಅವು ಸೇಡಿಯತ್ತ ಅಂಚಾದ್ ಸುಮಾರು ಬೇಲೆ ಉಂಡು ನಾನಲ್ಲ ನಾನು ಕಲ್ಲು ಕಟ್ಪೇರ ಅಂತ ಪಂಚಂಗ ಇಂಥ ಬ್ಲಾಗ್ ನಾನು ಇಡೆಗೆ ಎಂಡ್ ಮಲ್ಪೆ ಬಾಯ್.